ಒಂಜಿ ರಿಂಗ್ ಪಾಡ್ನ ಒಂಜಿ ಬೇಲೆ ಮಲ್ತೊಂದುಲ್ಲೆರ್ ಮುಲ್ಪ ಎಂಕ್ಲೆ ಊರು ಕೈತಲ್. हाँ, आराम से, आराम से जाओ। थोड़ा स्लिप हो गया तो ರಿಂಗಿದ ಬೇಲೆ ಮಂತೊಂದುಲ್ಲೆರ್ ಕವಟ ಹಾರ್ಡ್ ವರ್ಕ್ ಅಂತೊಂದುಲ್ಲೆರ್. ಇತ್ತೆ ರಿಂಗ್ ಪಾಡೊಂದುಲ್ಲೆರ್, ಸೆಟ್ ಒಂದುಲ್ಲೆರ್ ಅದಕ್ಕೆ. ಸ್ವಲ್ಪ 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 ऐसा डालो। ಪೋಯ್ ಪೋಯ್ ಪೋಯ್. मैंने पोट ऊपर डालेगा। हाथ बचाओ, हाथ बचाओ। पुंगी पुंगी, हाँ, पुंगी पुंगी, थोड़ा उठाओ। चलिए, तेरा उठाने का। आड़ी आड़ी, ओके, आड़ी और तेरा उठाने का पड़ता। आड़ी आड़ी, एक एक। ಮತ್ತೆ ರಿಂಗ್ ಸೆಟ್ ಅಂತಾರೆ. ಈ ರೀತಿ ರೀತಿ ರಿಂಗ್ ಸೆಟ್ ಮಲ್ಪಡಾಪುಂಡು. ದಾಯೆ ಪಂಡ ಒಂದು ಮರಿಯಲ್ದ ನೀರು ಕ್ಲೀನ್ ಅದು. खाने बार, खाने बार। नहीं भाई, नहीं भाई, नहीं भाई, नहीं भाई, नहीं भाई, नहीं भाई, नहीं। बस बस, कर लिया, कर लिया बहन। थोड़ा, हाँ, लेवल इधर से थोड़ा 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 थोड़ा। रस्सी रस्सी, चूड़ी आ गया। रस्सी पर पूरा रस्सी लेबर से अन्ना लेबर से। गुंजिया ले दो। ಈತೆನ ನಲ್ಲ ಉಂಡ ಹಾಂಡ ಈತೆನ. ಫೈನಲ್ ಅದು ಎಂಕ್ಲ ರಿಂಗ್ ಪಾಡ್ದು ಸೆಟ್ ಆಡಿತ್ತೆ. ಮೈನ್ ಓನರ್ ಬೇರೆ ಯೋಗೀಶರೇ. ರಿಂಗ್ ಪಾಡ ದಯ ಪಂಡ ಮರಿಲ ನೀರು ಪೂರ ನೀಟ್ ಅದು ಉಂತ್ಯರ. ಸೊ ಮುಂದೆ ಮಲ್ಲ ತೋಡು, ಈ ತೋಡುದ ಬತ್ತಿನ ನೀರು ಉಂಡತ ಮುಳ ಒಸರ್ಲ ಉಂಡು. ಸೊ ಈ ರೀತಿದ ಒಂಜಿ ವ್ಯವಸ್ಥೆ ಮಲ್ತುಂಡ ಮರಿಯಲ್ಡ್ ಪೂರ ಕ್ಲಿಯರ್ ಕ್ಲೀನ್ ಆದುಪ್ಪುಂಡು. ಸೊ ಎರ್ಕುದುಪ್ಪುಂಡು. ಪೂರ ಸದಸ್ಯರು ಉಲ್ಲೆರ್. बस ये ಸೊ ಇತ್ತದೊಂಜಿ नहीं नहीं, बस हो गया। ಇಂತ ಬೇಲೆ ಆಂಡ್.